ಮಾತೆರೆಗ್ಲ ಸೊಲ್ಮೆಲ್ ಬಂದಲೆ ಒಂಜಿ ತತ್ವಜ್ಞಾನಿ ಇಂಚ ಪನ್ಪೇರು ಬದುಕು ಪನ್ಪಿನವು ಈ ಲೋಕದ ಶ್ರೇಷ್ಠವಾಯಿನ ಗುರುಕುಲಿಗೆ ದಯಪಂಡ ಶಾಲೆ ಕಾಲೇಜಿಡ್ ಕಲ್ಪವನಂಚಿತ್ತಿನ ಗುರುಕುಲು ಸುರುಕು ಕಲ್ಪಾವೇರು ಐದು ಬಕ್ಕ ಪರೀಕ್ಷೆ ಮಲ್ಪೇರು ಅಂಡ ಬದುಕಂಚತ್ತು ಸುರುಕು ಪರೀಕ್ಷೆ ಮಲ್ಪುಂಡು ಐದು ಬಕ್ಕ ಆ ಪಾಠನು ನಂಗೆ ಕಲ್ಪವಣಿಗೆ ಅಂಚಿತ್ತಿನ ಬದುಕದ ಪಾಟಲೇನು ಬೋಡುತ್ತಿನಾತ್ ಕಲ್ತದ್ದು ಅಲ್ಬಗದ ತೊಂದಿನ ಪೆರಿಯ ಜೀವಲು ನಮ್ಮ ನಡುಟುಲ್ಲೇರು ಅಂಚಿತ್ತಿನ ಹಿರಿಯಾಕಲ್ನ ಅನುಭವನು ದೆತೊನ್ನ ಅಕಲ್ನ ಬದುಕದ ನಡೆನು ತೆರಿಯನ್ನ ವಾರಿತಿಡು ಬದುಕಂಡೆ ಎಂಚ ಆರೋಗ್ಯನು ಒರಿಪೋರೆ ಸಾಧ್ಯಂಡು ಪಂದು ಕೇನೊಂದು ನಿಕಲೆಗೆ ತೆರಿಪವನಂಚಿತ್ತಿನ ನಮ್ಮ ಟಿವಿದಂಜಿ ಕೆನ್ಕನ ಬೆರಲ್ದ ಪೆರತನನೆ ನೂದು ಕೈತಲ್ದ ಜಮನೆರು ಬಂದುಲೆ ಸುಮಾರು ಜನ ನೂದು ಕೈತಲ್ ಆತಿನ ಚಿತ್ತಿನ ಪೆರಿಯ ಜೀವಲನ ಪೊಲಬು ಇತೋರ್ತೆ ಮಲ್ತದ ಇನಿಲ ಅಂಚಿತ್ತಿನ ಒಂಜಿ ಎನ್ಪೊರ್ದುಲ ಹೆಚ್ಚ ವರ್ಷ ಆತಿನ ಬದುಕಡೆ ಎಡ್ಯಾನ ಅನ್ಭಗಲೇನ ದೆತೊಂದಿನ ಚಿತ್ತಿನ ಸುರತ್ಕಲ್ ಕೈತಲ್ದ ಸುಂದರಿ ದೇವಾಡಿಗೇರಿ ಇನಿ ನಮ್ಮ ಈ ಒಂಜಿ ಲೇಸದ ಭಿನ್ನಾದಿಗೆಡುಲ್ಲೇರು ಬಂದಲೆ ಅರ್ನ ಬಗೆಟ್ ಪನ್ಪುಂಡು ದಾಂಡ ಅರ್ನ ಮಗನ ಬಗೆಟ್ ಒಂಜಿ ರಡ್ಡು ಪಾತಿರ ಪನ್ನೋಡು ಆಪುಂಡು ಸುರತ್ಕಲ್ದ ಈ ಒಂಜಿ ಕರಬರಿಟ್ಟು ಆಪದ್ ಬಾಂಧವ ಸಮಾಜ ಸೇವಾ ಟ್ರಸ್ಟ್ ಬಣ್ಣ ಚಿತ್ರ ಸಂಘವನ್ನು ಕಟ್ಟದು ಬೇತೆ ಬೇತೆ ಕೆಲಸಲೇನು ಏನು ಮಲ್ತದು ಅವು ನೆತ್ತಿರದ ದಾನದ ಶಿಬಿರೊಪ್ಪರೆಯವು ಕಣ್ಣು ದಾನ ಮಲ್ಪನ ಚಿತ್ತಿನ ಶಿಬಿರವು ಅಂಚನೆ ಬೇತೆ ಬೇತೆ ಸಮಾಜ ಸೇವೆಲೆಗ್ ತನ್ನನ್ನು ಅರ್ಪಣೆ ಮಲ್ತಂದಿನ ಚಿತ್ತಿನ ತನ್ನನ್ನು ತರೆತೊಂದುಪ್ಪುನ ಚಿತ್ತಿನ ಉಮೇಶ್ ದೇವಾಡಿಗರಿಗೆ ಜನ್ಮ ಕೊಡ್ತಿನ ಚಿತ್ತಿನ ಒಂಜಿ ಸಾರ್ಥಕ ಜೀವ ಸುಂದರಿ ದೇವಾಡಿಗರು ಇನಿತ್ತ ಈ ಭಿನ್ನಾದಿಗೆ ದಿನ ಸುಂದರಿ ಅಕ್ಕ ನಿಕಲ ಮಾತಿನ ಪರವಾದ ನಮ್ಮ ಇಡೀ ಕೂಟದ ಪರವಾದ ಮೋಕೆದ ಉಡಲ್ ಎದುಕೊನಂದಲ್ಲ. ನಮಸ್ಕಾರ. ಮೆರೆಗ್ ಎನ್ಪ ವರ್ಷ ಆತನು ಪನ್ನಿನ ಪಾತ್ರ ಉಂಡು ಅಂಡ ದಾಖಲೆ ಕೇಂದ್ರ ಬಹುಶಃ ಆರಡ ತಿಕ್ಕಂದು ಒಂದು ನಮ್ಮ ಹೆಚ್ಚಿನ ನಮ್ಮ ವಿಶೇಷವಾದ ತುಳುನಾಡು ಪುನಂಚಿತನ ಹಿರಿಯಾಕಲ್ನ ದಾಖಲೆಯಲ್ಲಿ ನಂಗೆ ತಿಕ್ಕುಜಿ ದುಂಬು ಜನನ ಪ್ರಮಾಣ ಪತ್ರನ ಅಚಿತ್ತನ ಆತನ ಬೆತೆ ಬೆತೆ ದಾಖಲೆಯನ್ನು ಮಲ್ಪನಂಚಿತನ ಕ್ರಮಕ್ಕೂ ಬಾರಿ ಕಮ್ಮಿ ಏಪ ಪುಟ್ಟುದಿನಿ ಪುಟ್ಟುದಿನ ದಿನ ಏಪಂದು ಹೆಚ್ಚಿನ ಕಲೆ ಗೊತ್ತಿಜ್ಜಿ ಅಂಚೆನೆ ಸುಂದರ ಎಕ್ಕಗ್ಲ ಬಹುಶಃ ಅಂಚಿತ್ತಿನ ದಾಖಲೆಲಿಜ್ಜಿ ಅಂಡ ಅರ್ನ ಒಟ್ಟುಗಿತ್ತಿನಕಲು ಅರ್ನ ಆ ಕಾಲಡು ಇತ್ತಿನಕಲು ಪಂತಿನ ಪಾತ್ರದ ಪ್ರಕಾರ ಒಂಜಿ ಲೆಕ್ಕಾಚಾರದ ಪ್ರಕಾರ ಒಂಜಿ ಗೆನ್ಪುದ ಪ್ರಕಾರ ಎನ್ಪ ವರ್ಷದಲ್ಲ ಹೆಚ್ಚ ಪ್ರಾಯ ಅರೆಗರ್ತದೆ ಅರೆನ ನಿಕಲ್ನ ದುಮ್ಮದಿ ಕಡೆ ಪೊಲಂ ಮಲ್ತೊಂದುಲ್ಲ ಅರ್ನ ಆರೋಗ್ಯದ ಗುಟ್ಟುದಾದ ಮಲ್ದಿನ ಕೆಲಸಲ್ದಾದ ಬದುಕದ ನಡೆದಾದ ಒಂದೇನು ಪೂರ ತಿರುವನ್ಗ ಸುಂದರಕ್ಕ ಎನ್ಪ ವರ್ಷದ ಹೆಚ್ಚ ಅಣದ ಪನ್ಪೇರು ಅಂದವು ಅಂದು ವರ್ಷದ ಎಂಕುಂಡ ಮಂಡ್ಯದ ಆಲೋಚನೆ ಇಜ್ಜಿ. ಹಾಂ ಆಲೋಚನೆ ಜಿಂದ ಮನ್ಪರ ಇರ್ನ ಆರೋಗ್ಯದ ಗುಟ್ಟುದಾದ ಸುರುಕವೇ ನಿಂಕೇನ್ರಪ್ಪನ್ ದುಂಬು ಕೈ ನಟ್ಟಿ ಪೋತೆ ಇತ್ತ ತೀರುಜಿ ಇತ್ತೆ ಇಲ್ಲಡೆ ಇಲ್ಲಡೆ ಕುಂದಿನವು. ಕೇಯಿ ನಟ್ಟಿಗೆ ಪೋನಾಗ ಏತ್ ಗಂಟೆಗೆ ಲತೋ ಲಕೊಂದಿತ್ತಾರೆ ಎಂಚಿನ ಬರ ತಿನ್ನೊಂದಿತ್ತಾರೆ ಗಂಜಿ ಉನ್ನೊಂತಾರ ಏತ್ ಬರ್ತಗು ದಾದ ಕತೆ ಅಜೂರ್ ಬಲ್ಲೆ ಗಂಜಿನ ಚಾ ಮತ ಪಡ್ದು ಕೈ ನಟ್ಟಿ ಮಲ್ದೀನಿ. ಏತ್ ಗಂಟೆ ಹಿಡ್ದು ಏತ್ ಗಂಟೆ ಬಿಟ್ಟ ಬೇನೊಂತಾರ ಅಪ್ಪಾಗ ಇತ್ತೆ ದಕಲೆ ಬರ ಪೊರ್ತುಂಡು ಪತ್ತೆಡ್ದು ಐನ ಐದು ಬಕ ಲಕೊಂದು ಬೋಪೇರು ಬತ್ತೆರಡು ಅರ್ಪಿನ ಕಮ್ಮಿ ಬಲ್ಲೆ ಐನೂರು ಗಂಟೆ ಮುಟ್ಟ ಕೈ ನಟ್ಟಿ ಬಕ್ಕ ಇಲ್ಲಡೆಗೆ ಬರ್ತು. ಕಾಂಡೆ ಕಾಂಡೆ ಐದು ಗಂಟೆಗೆ ಕಾಂಡ ಕಾಂಡ ಚಾ ಪಡ್ದು ಗಂಜಿ ಉಂಡುದು ಪೋಪಿನಿ ಪೋಪಿನಿ. ಹಾಂ ಕೇಯಿ ನಟ್ಟಿ ಮಲ್ತಾರೆ ಬೇತೆ ವಾ ಕೆಲಸ ಪುರ ಮಲ್ತಾರೆ ಬೆನ್ನಿದ ಬೇಲೆಡ್ ಬಾರಿ ಬಿರ್ಸೇದಿ ಎಂದು ಬಂಡಲೆ ಪಲ್ಲೆ ಕಾಂಡ್ ಅಂದು ದಾದ ಮಲ್ಪುನು ಇತ್ತ ತೀರುದೆ ಮಗ ಅದು ದುಂಬುದ ಮಲ್ನೆ ಇತ್ತ ಇತ್ತ ಹಾಪುಜಿ ದುಂಬುದ ಕೇಯಿ ನಟ್ಟಿ ತೋಕೂರು ಮುಟ್ಟ ಪೋತ ತೋಕೂರು ಮುಲ್ತ ಬಾಳದ ತೋಕೂರು ನಡತದೇ ಪೋದು ಕೇಯಿ ನಟ್ಟಿ ಮಲ್ದಿನಿ ನಡ್ತೊಂದು ಕಾಂಡೆ ಪೋನ ಗಿಂಜಿನ ಗಂಜಿ ಉಂಡುದೇ ಪೋಬಿನೆ ಗಂಜಿ ಉಂಡುದು ಪೋಬಿನ್ ಸೀದಾ ಅಂದು ಕಾಂಡ ಪೋಂಡ ಕತ್ತಲೆ ಬರ್ಪಿನಿ ವನಸೌಲೆ ಅಂದ ವನಸ ಚಾಲ್ಪನೆ ಅನ್ನ ಅಂದು ಐದು ಬಕ್ಕ ಅಲ್ತಿರ್ದು ಬತ್ತಿ ಬಕ್ಕ ಇಂಚಿನ ಬರ ಮಲ್ತು ಅಂತಾರೆ ಏತು ಗಂಟೆ ಬಿಟ್ಟು ಇಲ್ಲದ ಕೆಲಸ ಆಯ್ತು ಬಕ್ಕ ಉಂಡು ಬಕ್ಕ ಬತ್ತ ಅಟ್ಲಿ ಮಲ್ಪೋಡು ಜೋಕುಲನ್ ಮೀಪೋಡು ಬೇಲೆಜ್ಜ ಅವು ಬಂಗ ಉಂತು ಜಕೆನ್ನಿ ಒಂಜಿ ಕಡೆ ಪಿದೈ ಬೇಲೆ ಪೋಪಿನಿ ಬದ್ ಐದೊಕ್ಕ ಜೋಕುಲೇನು ಅಲ್ಪುನು ತಾಂಕುನು ಅಟಿಲ್ ಮಲ್ಪೋಡು ಅನ್ನ ಅಂದು ಅಟ್ಲಿ ಮಲ್ಪುನು ಬತ್ತದು ಬಕ್ಕ ಜೋಕುಲನಿ ಮಾತ ಮೇಯ್ ದೆಕ್ಕುನು ಅಟ್ಲಿ ಮಾಡ್ತದು ಬಕ್ಕ ಮೀಪೋಡು ಇರೆಗೇತು ಜೋಕುಲು ನಾಲ್ ನಾಲ್ ಜನ ಆಣುಲು ಆಣ್ ರಡ್ಡು ಪೊಣ್ಣು ರಡ್ಡು ಈರು ಕೇನಟ್ಟಿಗೆ ಪಿದೈ ಪೋನಾಗ ಜೋಕ್ಲೆ ನೇರ್ ತೋಂದಿನಿ ಎಲ್ಲಿ ಅಪ್ಪನಾಗ ಮಲ್ಲಾಯ್ಬ ಕಾಕುಲಕಲೆ ಎಂದು ತೋನೇರು ಬಿಡ್ಲೆ ಅವು ಎನ್ನ ಅಪ್ಪ ತೂತೆ ಅಪ್ಪ ಎತ್ತಾರೆ ಆರು ಇನ್ನೊಟ್ಟೆ ಎತ್ತಾರೆ ಮುಲ್ಬನೆ ಅಂದು ಆರೆ ತೂ ಒಂದಿರ್ತೀನಿ ಬಗೆ ಇರ್ನ ಯಜಮಾನ್ರಿ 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 ಆರ್ಲ ಬೇದೆ ಕೆಲಸ ಅಂತಾರೆ ಆರು ವರ್ಷ ಎಲ್ಲಿ ವರ್ಷ ಉಂಡತ್ತೆ ಅವಳು ಅವಳಿತ್ತಾರೆ ಹಾಂ ಸರಿ ಈರ್ ಸಾಲೆ ಪೋತಾರೆ ಮಿನಿ ಇಜ್ಜಿ ಕೇಯಿ ನಟ್ಟಿ ನಡ್ನಾಗ ಒರಲ್ ಪಾಡು ಅತ್ತಂದಂಡ ಪಾಡ್ದನ ಓಬೇಲೆ ಪ್ರಪನಂತಾರ ಈರ್ ಬಂತಾರ ಈರ್ ಗೊತ್ತು ತುಳುತ ಎದುರು ಕತೆ ಗಾದೆ ಬರ ಬಾರಿ ಗೊತ್ತುಂಡು ಬಲ್ಲೆ ಕಾಣಂದೆವು ಎಲ್ಲೆಲ್ಲ ಜೋಕುಲೆಗ್ ಕಿನ್ನಿ ಕಿನ್ನಿ ಮುಟ್ಟಾಳೆ ಎಂಜಿನ ಉಗುರು ಕೈತ ಬಿರಲ್ದ ಉಗುರು ಅದೇ ಜೋಕುಲು ಎಲ್ಲಿ ಅತ್ತ ಮುಟ್ಟಾಳೆ ಅಜ್ಜ ಅಂಚ ಕೈತ ಬಿರಲ್ ಕೇಪುಲ್ದ ದೈ ಉಂಡಾತ ಅಂದ್ ಕೇಪುಲ್ದ ಅರೆಗಾಲ ಮರಿಯಲ ಇಟ್ಟು ಪೂವ ಪುಂಡು ನೀರು ಮೈ ಪರೇಜ್ ಕೇಪುಲ್ದ ಕೇಪುಲ್ದ ಪೂವ ಅದೇ ಗಟ್ಟೆ ಗಟ್ಟೆ ತಿನ್ಪೆ ಮಾಲೆ ಮಾಲೆ ಕಾಕೋ ಎಂಜಿನ ಗಟ್ಟೆ ಗಟ್ಟೆ ತಿನ್ಪೆ ಮಾಲೆ ಮಾಲೆ ಕಾಕೋ ಸಿಮ ಸೇಮೆದಡ್ಡೆ ಸೇಮೆದಡ್ಡೆನಾ ಪೋಪನ್ನ ಪೋಪುಜಿ ಬಲವನ್ನ ಬರ್ಪುಜಿ ಬಂಡ ಬಾಕಿಲು ಬಾಕಿಲ. ಹಾಂ ಹಾಂ ಅಂಚ ಬಾಕಿಲು. ಹ್ಞೂ ಪೋಪನ್ನ ಪೋಪುಜಿ ಇತ್ತೆ ಆಡಿಗೆ ಬರ್ಪುಜಿ ನಮ್ಮ ಪಾಡೋಡತ್ತೆ ಎಂಕೊಂಜ ಅಜ್ಜಲ್ಲಾಳು. ಹ್ಞೂ ಮೂಲೆ ಮೂಲೆ ಪೋದು ಕುಲ್ಲುವಾಳು ಎಂಜಿನ ಮೈಸೂಡಿ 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 ಅದು ಬೇತೆವು ಕೆಲಸ ಮಲ್ತಂತಾರೆ ಮಡಲ್ ಮಡೇಪಿನ ಒಬ್ಬರ ಮಲ್ತಂತ ಜಾರೆ ಮೈಪು ಮಡಲು ಮಾತ ಮಲ್ತು ಮಾರಾಟ ಆಗ್ತದೆ. ಮಲ್ತಂತಾರೆ. ಹಾಂ ಮಾರೊಂದಲ ಎತ್ತಾರೆ. ಏತ್ ಮಡಲ್ ಮಡೆ ಅಂತಾರೆ ದಿನಕ್ಕೂ? ದಿನ ದಿನಕ್ಕೆ ಏತ್ ಮಡಲ್ ಮಡೆ ಅಂತಾರೆ ಅಂದು ಅರು ಕಟ್ಟದು ಕಾಂಡೇರ್ದು ಮಧ್ಯಾಹ್ನ ಮುಟ್ಟ. ಹಾಂ ಜೋಕ್ಲೆನ್ ತಾಂಕರೆ ಬಂಗಾಯ ಜಾಪಗ ನಾಲಾಲ್ ಜೋಕುಲು ಇಲ್ಲಡು ಪಿದೈ ಬೋಡು ದಾದ ಅಲ್ಪುಣ್ ಬಂಗಂದು. ಅಕಲೆಂಬ್ರ ಸಾಲೆ ಕಡಪಟ್ರೆ ಬಂಗಾಂಡೆ ಸಾಲೆ ಪಾಡೋಡು. ಹಾಂ ಬೆಲೆ ಬೋಡಿ ಅಂಕ ಹಾಂ ಅಲ್ಲ ಅಮ್ಮೆ ತೂವಂತೇರು. ಹ್ಞೂ ತಗೊಂಡಿತ್ತಾರೆ. ಈರು ಏತ್ ವರ್ಷ ಮುಟ್ಟ ಪೋಂದಿತ್ತೀರಿ? ಇದು ಬೇಲೆ ಪೋಪಿನ ಬುಡ್ದು ಏತ್ ವರ್ಷ ಅಂಡು? ವರ್ಷ ಇತ್ತೆ ಏರು ನೆನಪುದಿ ಒಂದೇರು ಯಾರು ನೆನಪುದಿ. ಇತ್ತೆ ಪೂರ ಜನಟ್ ಮಲ್ಪುನ ಕಮ್ಮಿ ಆತನತೆ, ಪೂರ ಮಿಷನ್ ಬೈದನ, ದಪ್ಪರೆ ಮಿಷನ್, ನಡ್ರೆ ಮಿಷನ್, ಪೂರ ಕೊಯ್ಯರೆ ಮಿಷನ್. ಒವು ಎಡ್ಡ ಜನ ಬೋದು ಒಂದು ನಟ್ಟಿ ನಡ್ದು ಕೈ ಕೊಯ್ಪಿನ ಎಡ್ಡನ ಮಿಷನ್ ಕೊಯ್ಪಿನ ಎಡ್ಡನೆ? ಪೋಂಡ ಮಾತಲ್ಲ ಎಡ್ಡೇನೆ ದಾದ ಅಲ್ಪುಣ. ಆ ತೀರ್ನ ಅನುಭವಡು ಬನ್ನಾಗ ದುಂಬೆ ಎಡ್ಡನ ಇತ್ತದ ಕಾಲ ಎಡ್ಡನ ಅಂದು ಬೆನ್ನಿ? ಐದು ದುಂಬೆ ಕೈ ನಟ್ಟಿ ಪೋಪಿನೇ ಎಡ್ಡೆ. ಅವೇ ಎಡ್ಡೆ. ಇತ್ತೆ ಕುಲ್ಲು ನತ್ತಮ್ಮ. ಹಾಂ ಕುಲ್ಲುನ್ ಬಡ್ಚಿಂದ ಬಡೆ. ಇತ್ತೆ ಕುಲ್ಲರ ಅಪ್ಪುತಿ. ಹ್ಞೂ ದುಂಬು ಬರ ಈ ಬರ್ಸೋಗು ನಾನೇ ಒಂದು ನಾಲ್ತು ಅಂತಾರೆ ಆತಂದಂಡ ಕಾಯಿ ದೊಂಬು ಬೀಜು ಗಾಳಿ ಪನ್ಪನಮ ಐಕ್ ಪೂರ ಕೆಲಸ ಮಲ್ತಂದ್ರೆ ಅಪ್ಪದಲ್ಲ ಬೇತೆ ತೊಂದರೆ ಸೀಕ್ ಪೂರ ಬರೋಂತ ಜದಲ್ಲ. ಇತ್ತೆ ದಕ್ಕಲೆ ಚೂರು ಶೀತ ಕೊಲ್ತರುಂಡ ಆಪುಜಿ ಬರ್ಸ ಹತ್ತಂಡ ಆಪುಜಿ. ಬರ್ತಿ ಆ ದುಂಬು ನಿಕ್ಕಲು ಎಂಚ ಮಲ್ತು ಅಂತಾರಂದು ಆರೋಗ್ಯದ ಆ ಬರ್ಸೋಗು ನಡೊಂದಿತ್ತಾರೆ. ನನೇದೇ ಬಂಜಿಂಜ ಅಂದಿರ್ತೀನಿ. ಹ್ಞೂ ಕೈ ನಟ್ಟಿ ಮಲ್ತದು ಬಂಜಿಂಜ. ಅದು ಐಕ್ ಇಲ್ಲಡ್ದಲ್ಲ ಕಸ ಇದೆ ತೊಂತಾರ ಆತಂದಣ ಬೇತದಲ್ಲ ಪುಲ್ಲೆ ಮರ್ದಿದೆ ತೊನಂತಾರೆ ಕೆತ್ತೆ ಕಸಾಯ ಬಂತು ಅಂತಾರ ಗೋವಿನ ಬರದೆ ತೊನಂತಾರೆ. ಸರಿ ಅಮ್ಮ, ದೇವರಿರೇ ಕುಡಲಾತ ಆರೋಗ್ಯ ಕೊರಡು 100 ವರ್ಷ ಪೊರ್ಲುಡು ಬದುಕುಲೇಕ ಆಡ್ತು. ಉಮೇಶ್ ದೇವಡಿಗಂದ ಪುದಾರು ಸುಂದರ್ ದೇವಡಿಗನ ನಾಲೆನ ಮಗೆ. ಇನಿ ಯಾನು ಈ ಒಂಜಿ ಸಮಾಜ ಸೇವೆಗೆ ಮುಖ್ಯ ಕಾರಣವಾದ ಎನ್ನ ಅಮ್ಮ ದಯಪಂಡ. ಎನ್ನ ಅಮ್ಮ ಏತು ಕಷ್ಟಪಟ್ಟದ ಒಂಜಿ ಎಂಕ್ಲೇನು ಸಾಂಕದೇರ್ ಪಂದು ಎಂಕ್ ಇನಿಕ್ಲವು ಮರಪೆರ ಸಾಧ್ಯ ಅಜ್ಜಿ. ಒಂಜಿ ಕಾಂಡ ಮೂಲು ಗಂಜಿ ಒನಸು ಮಲ್ತದು ಎಂಕ್ಲೇ ಕೊರ್ದು 4 ಜೋಕ್ಲೆ ಒನಸು ಕೊರ್ದು 6 ಉಂಡುದು ಕಂಡೋಗು ಪೋದು ಮುಲ್ಪಾಡ್ದು ಬಾಲ ಮುಟ್ಟ ಕೃಷ್ಣಾಪುರ ಮುಟ್ಟ ಬೈಕಂಪಾಡಿ ಮುಟ್ಟ ನಡತೊಂದು ಪೋದು ಆ ಕಂಡೋಡು ಬೆಂದುದು ಪಿರ ಬೈಯಡು ಆಜಿ ಗಂಟೆ ಬತ್ತದು ಎಂಕ್ಲೆ ಕೂಡ ಅಂಚನೆ ಒನಸು ಎಂಕ್ಲೆಗೆ ತಿನಸು ಕೊರತಿನ ಕಾ ಎಂಕ್ಲೇನು ಈತು ಮಲ್ಲ ಮಲ್ತೇರು ಅವನು ಆ ಜನ್ಮಗಳ ನನ್ನ ಮಲಪೆರ ಸಾಧ್ಯ ಅಜ್ಜಿ. ಯಾನು ಪ್ರತಿಯೊರಿಗಳ ಒಂಜೆ ಪನ್ಪಿನಿ ದಯ ಮಲ್ತದು ಜನ್ಮ ಕೊರ್ನ ಅಪ್ಪೇನು ವಾ ಕಾರಣಗಳ ನಿಕಲು ನಿರ್ಲಕ್ಷ್ಯ ಮಲ್ಪಡೆ ದಯಪಂಡ 9 ತಿಂಗಳು ತಾಂಕದು ಆ ಏತು ಬೇನೆ ತಿಂತಲು ಪಂಡದು ಆ ಅಪ್ಪೆಗೆ ಮಾತ್ರ ಗೊತ್ತುಪ್ಪು. ತನ್ನ ನೆತ್ತೆರೇನು ಪೇರು ಮಲ್ತದು ನಮನು ಸಾಂಕಿನ ಅಪ್ಪೇನು ನಮ್ಮ 7 7 ಜನ್ಮನ ನಮ್ಮ ಆಯ್ತ ಋಣ ಸಾಧ್ಯರ ಸಂದರ ಸಾಧ್ಯ ಅಜ್ಜಿ. Yam ಪ್ರತಿಯೊಂಜರೆಗಳ ಪ್ರತಿಯೊರೆಗಳ ಪನ್ಪಿನೀತೆ ದಯ ಮಲ್ತದು ಅಪ್ಪೆನ ಬಗ್ಗೆ ನಿಕುಲು ಗೌರವ ಕೊರ್ಲೆ ಅಪ್ಪೆಗೆ ಏತ್ತು ನಿಕುಲು ಪೊರ್ಲುಡು ತೂಪರ್ತುಲೆ ಐತ ಪುಣ್ಯ ನಿಕುಲೆಗ್ ಒಡೆಗಳ ಪೋಪುಜಿ. ಯಾನ್ ಇನಿ ಸಮಾಜೋಡಿನಿ 18 ವರ್ಷ 20 ವರ್ಷ నుంచి ಸಮಾಜ ಸೇವೆಗೆ ಯಾನ್ ಜಪ್ಪೋಡಾಂಡ ಕಾರಣ ಎಂಕೆ ಎನ್ನ ಅಪ್ಪೆನೆ. ದಯಪಂಡ ಪ್ರತಿ ವರ ಇಂಕ ರಾತ್ರಿ ಎಲ್ಲ 12 ಗಂಟೆಗೆ 3 ಗಂಟೆಗೆ ಫೋನ್ ಬರ್ಪುಂಡು, ಅವಳು ಒಚ್ಚಿಗೆ ಮ್ಯಾಂಡ್ ಮೂಲು ಹುಷಾರಿಜ್ಜೆ ಬಂಡು. ಯಾನ್ ಅಪ್ಪೆಡ ಒಂಜಿ ನಮಸ್ಕಾರ ಮಲ್ತು ಪೋಪೆ, ಅಮ್ಮ ಇಂಚೆ ಇಂಚೆ ಆತನು ಒಂಜನ ಆ ಪೋ ಮಗ ಬಂದು ನನ್ನ ಬೆರಿ ತಟ್ಟದ ಕಡ ತೊಂತೀನಿ ಎನ್ನ ಅಪ್ಪೆ. ಅಂಚಿನ ಅಪ್ಪೆನೆ ಯಾನ್ ಯಾಪಲ ಮದಪೆರ ಸಾಧ್ಯಜಿ. ಇನಿಕ್ಲ ನಮ್ಮ ಏತು ಪೊರ್ತುಗು ಬರ್ಪಾ ಬಂದು ಕಾತುಕುಲು ದುಪ್ಪೇರು ಇಲ್ಲದುಲೈ. ಯಾನು ಒನಸು ಮಲ್ತುಜಿಡ್ಲ ಆರು ಒನಸು ಮಲ್ಪುಜೇರು. ಇನಿ ಕಾತುಕುಲ್ದು ಒನಸು ಎಂಕ್ಲೆ ಕಾಡೊಂದುಲ್ಲ, ಎಂಗ 4 ಜೋಕ್ಲೆನ್ ಎಡ್ಡೆ ರೀತಿ ತೂವೊಂದುಲ್ಲೇರು. ಎಂಕುಲು ಒನಸು ಮಲ್ತುಜೆ ಪಂದಾಂಡ ಆರ್ಲ ಒನಸು ಮಲ್ಪುಜೇರು. ಇನಿಕ್ಲೆನ್ನ ಅಮ್ಮನ ಕಾಂಡಲಕ್ಕದ ಮುಲ್ತು ಪೋನಾಗ ದೇವೇರೆ ಕೈ ಮುಗಿದು ಎನ್ನ ಅಮ್ಮನ ಪಾದೋಗು ನಮಸ್ಕಾರ ಮಲ್ತದೆ ಯಾನ್ ಬಕ್ಕ ಪಿದಾಯ ಪೋಪಿ. ಒಂಜಿ ದಿನ ಎನ್ನ ಅಮ್ಮನ ಪಾದೋಗು ನಮಸ್ಕಾರ ಮಲ್ತುಜಿಡ ಎಂಕೆ ನಮೂನೆ ಆಪುಂಡು. ಇನಿ ದಾದನೆ ಅನ್ನೊಂದು ತತ್ತು ಪೋತೆ, ದಾದನೊಂದು ತತ್ತು ಪೋತೆ ಬಂಡದು. ಅಂಚಾದು ಆ ಅಪ್ಪೆನ ಋಣ ಈ ಜನ್ಮೊಡೆಂಕ್ ಸಂದರ ಸಾಧ್ಯಜ್ಜಿ. ಈ ಪುಣ್ಯ ಭಾರತ ಭೂಮಿಡು ಕುಡೆಂಕು ಪುಟ್ಟುನ ಯೋಗ ಎತ್ತು ನಾಂಡ ಎನ್ನ ಪೆದಿ ಅಪ್ಪೆನ ಬಂಜಿಡು ಕುಡೋರ ಪೊಟ್ಟುಡ ಬಣ್ಣದ ದೇವಡ ಈತೇ ಪ್ರಾರ್ಥನೆ ಮಲ್ಪೆ. ಬೇತೆಂಕ್ ಪದ್ದೆಯಿ ಬಂಗಾರ ಆಸ್ತಿ ಒವುಲ ಬೊರ್ಚಿ ಒಂಜೇ ಎನ್ನದ ಆಸೆ ಈ ಭರತ ಭೂಮಿಡು ಪುಣ್ಯ ಭರತ ಭೂಮಿಡು ಪುಟ್ಟುನ ಇಂಕ್ ಅವಕಾಶ ಎತ್ತು ನಾಂಡ ಎನ್ನ ಜನ್ಮ ಕೊರ್ನ ಅಪ್ಪೆನ ಕುಡೋರ ಬಂಜಿಡ ಪುಟ್ಟುಡ ಅನ್ಪಿನ ಆಸೆ. ದಯಪಂಡ ಅಂಚಿನ ಅಪ್ಪೆನ ಯಾನು ಇನಿ ಮುಟ್ಟಲ ಯಾನು ಅಂಚಿನ ಅಪ್ಪೆನ ಪಡೆಯೋಡಂಡ ಏತು ಪುಣ್ಯ ಮಲ್ದೆ ನಿಂಕೆ ಗೊತ್ತುಜಿ. ಆ ಅರ್ನ ಒಂಜಿ ಪ್ರೀತಿ, ಅರ್ನ ಒಂಜಿ ಗೌರವ, ಅರ್ನ ಒಂಜಿ ಆ ಮೋಕೆ ಇನಿಕ್ಲ ಅರ್ನ ಕಡೆ ಕಮ್ಮಿ ಮಲ್ದು ಜೇರು. ಯಾನ್ಲ ಒಂಜಿ ಆಶ್ರಮನು ನಡಪ ಒಂದಿತ್ತೆ ಒಂಜಿ 6 ವರ್ಷ ಆಶ್ರಮ ನಡಪನಾಗ ಎಂಕ್ ಕೆಲವು ಅನುಭವ ಆತಂಡು. ದಯಪಂಡ ಒಂದಿನ ಎನ್ನ ಇಲ್ಲದಲ್ಪನೆ ಬತ್ತು ಒಂಜಿ ಪ್ರಾಯದ ಪೊಂಜೋ ಬೂರ್ದಿತ್ತನು ರಾತ್ರಿಡು. ಎನ್ನ ಅಮ್ಮನರಿಗೆ ಸೀರೆ ತುತ್ತಾದು ಒನಸು ಪಾಡ್ದು ಇಂದ ಮಗ ಅರೇನು ಮೂಲು ನಮ್ಮ ತೂವೋಡು ಪನ್ನೆಕ್ ಯಾಂಬಕ ಎನ್ನ ಆಶ್ರಮಡ ಕೊಂದು ಆ 3 ವರ್ಷ ತಾಂಕದೆ. ಅಪಗಾಯನ ಅಮ್ಮ ಆ ಅಮ್ಮಡಕ್ಕೇನೋ ಅಂತ ಅಮ್ಮ ಇರ್ನ ಮಗೆ ಓಲೆ ಇರ್ನ ಮಗೆ ಜೋರತೆ ಆ ಪೊರ್ತುಡ ಆ ಪನ್ಪಿನ ಅಪ್ಪೆನ ಪಾತೆರ ಪಂಡ ಇಜ್ಜಿ ಮಗ ಎನ್ನ ಮಗಕ್ಕೆ ನೆರೊಚ್ಚಿ ಎನ್ನ ಮಗೆ ಬಾರಿ ಎಡ್ಡೆ ಬಕದ ಇರೇನು ಪಿದೆ ಪಾಡ್ದೆ ಸಾಜಿಡು ಮಲ್ಲೆ ಜವ್ ಎನ್ನ ಕರ್ಮ ಆನ್ಲೆ ಮಗಕ್ಕೆ ನೆರಡ ಇಂಚಿನ ಅಪ್ಪೆಲ್ಲುಲ್ಲ. ಐಕಾತ್ರ ಈ ಆಶ್ರಮ ಪಾಡ್ನಕ್ಲೆ ಒಂಜಿ ಪಾತ್ರೆ ಕೊರ್ಪೆ ಇನಿ ನಿಕುಲು ಆಶ್ರಮ ಪಾಡುವರು ಆ 7 9 ತಿಂಗಳು ನಿಕಲ್ ತಾಂಕದು ನಿಕಲ್ನ ಒನಸು ಕೊರ್ದು ನಿಕ್ಲೇನು ಮಲ್ಲ ಮಲ್ತದ ನಿಕ್ಲೇನು ಸರ್ತ ಮಲ್ಪಡೋಣ ಅಪ್ಪೆ ಕಾರಣತ ಇನ್ನು ನಿಕುಲು ಆಶ್ರಮ ಪಾಡುವರ ಆಶ್ರಮಡು ಏತ ಅಪ್ಪೆ ಬೇನೆ ದೆತ್ತೊಂದು ನಿಕುಲೋರು ಆಶ್ರಮ ಬೋದು ತುಲೆ ಆಂಡ ಬಾಯಿ ಬಿಡು ಪೂಜೆಲ ಅಲ್ಲ ಅಲ್ಲ ಮನಸ್ಸುಡು ಕರಗುಂಡು ಅಪ್ಪೆನ ಮನಸ್ಸುಡು ದಯ ಮಲ್ತದೆ ಆನೊಂಜಿ ಪ್ರಾರ್ಥನೆ ಮಲ್ಪೆ. ಇನಿ ಆ ನಮ್ಮ ಟಿ ವಿದಕ್ಕುಲು ಇಂಚಿನ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಪಂಡ ಭಾರಿ ವಿಶೇಷ ಇಂಕ್ ಭಾರಿ ಸಂತೋಷ. ನನ್ನಲ ಸಮಾಜನು ಉದ್ಧಾರ ಮಲ್ತೊಂದುಲ್ಲೇರು ನಮ್ಮ ಟಿ ವಿದಕ್ಕುಲು ಸಮಾಜನು ಮುಟ್ಟಕಣೊಂದುಲ್ಲೇರು ಪನ್ಪಿನಕೆನ್ನ ಅಕ್ಲೇ ಕೃತಜ್ಞತೆ ಕೊರೋಡೆಯಾನ್ ಐಕ್ ಪ್ರತಿಯೊರೆಗಳೇ ಆನೊಂಜಿ ಪನೊಂದುಲ್ಲ ಆಯ್ನಾತ್ ನಮ್ಮ ಏರು ಇಲ್ಲಡಿ ಹಿರಿಯರುಲ್ಲೇರು ಒಂಜಿ ನಿಜವಾಯಿನ ಅಕ್ಲೆ ಒಂಜಿ ಎನ್ನ ಅನುಭವದ ಪಾತೆರ ಪ್ರಾಯದಕ್ಲೆಗೆ ತಿಂಡಿ ತಿನಸು ಓಲ್ ಅಗತ್ಯ ಇಜ್ಜಿ. ಅಕ್ಲೆಗೆ ಮುಖ್ಯವಾಯಿನ ಅಗತ್ಯ ಮರ್ದು ಎನ್ನ ಒಂದು ಎನ್ನ ಅನುಭವದ ಪಾತೆರ ಅಕ್ಲೆ ನಿಜವಾಯಿನ ಮರ್ದುದಾದ ಬಂಡ ಅಕ್ಕಲ್ನೆಟ್ಟಿ ಕೂಡ್ದು ಒಂಜಿ ಅರ್ಧ ಗಂಟೆನ ಮುಕ್ಕಾಲು ಗಂಟೆನ ಒಂಜಿ ಗಂಟೆನ ಅಕ್ಲೆ ಕುಲ್ದು ಪಾತೆರನೆ ಮರ್ದಾಕ್ಲೆ ಏರ್ ಪಾತೆರಡು ಮಗೆ ಮಗಲು ಪುಲ್ಯಲ್ಲು ಪುಲ್ಯಲ್ಲು ನಿಜವಾದ ಬತ್ತು ಪಾತೆರಡು ಅಕ್ಲೆಗೆ ಒಂಜಿ ಅರ್ಧ ಗಂಟೆ ಅಕ್ಲೆಡ ಪಾತೆರನೆ ಅಕ್ಲೆಗೆ ಮರ್ದು ಎನ್ನ ಎನ್ನ ಅಮ್ಮನ ಅನುಭವ. ಆರ್ ಪ್ರತಿ ಸಲ ಬನೊಂದಿಪ್ಪೇರು ಅಕುಲು ಬರ್ಪುಜರ ಮುಕುಲು ಬರ್ಪುಜರ ಅಕುಲು ಬರ್ಪುಜರ ಇಜ್ಜಮ್ಮ ಬರ್ಪೇರು ಬರ್ಪೇರು ಬೇಲೆ ಉಂಡು ನಿಕುಲು ಇನಿ ಬೇಲೆ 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 ಪಂದು ಪೊಕ್ಕಡ್ದು 24 ಗಂಟೆ ವಾಟ್ಸಪ್ 20 ಗಂಟೆಗೆ ಪಿಕ್ಚರ್ ಮಾಲ್ ಬಂದು ಪೋಪಿನೇಕ್ ಏರು ಪ್ರಾಯದ ಕುಲ್ಲೇರು ಅಕಲ್ನಡ ಬತ್ತು ಒಂಜಿ ಅರ್ಧ ಗಂಟೆ ಅಲ್ಲ ಪಾತೆರ್ಲೆತ್ತ ಅಕಲಡ ಮಾಹಿತಿ ತೊನ್ಲೆ ಅಮ್ಮ ದುಂಬುದಾದಿತ್ತಂಡು ದುಂಬು ಎಂಚ ಕಾಲ ದುಂಬು ಆ ರೀತಿ ನಿಕುಲು ಭಂಗ ಬೈದರು ದುಂಬುದ ಕತೆದಾದ ನಿಕುಲು ಕೇಳ್ನೆತ್ತ ಅವಕ್ಕೇನ ಬಿಡ್ದು ನಿಕುಲು 24 ಗಂಟೆ WhatsApp WhatsApp mall picture ಅವನು ಬಂದು ಮಂಡ ಸಂಸ್ಕಾರ ಒಡೆಪೋಂಡು ನಮ್ಮ ನಮ್ಮ ಸಂಸ್ಕೃತಿ ಒಡೆಪೋಂಡು ನಮ್ಮ ಸಂಸ್ಕೃತಿ ನಾಶಾರ ಕಾರಣ ಅಂದುವೆ ನಮ್ಮ ಇತ್ತದ ಜೋಕುಲು ಮಲ್ಪುನ ತಪ್ಪುಗು ಕಾರಣ ಒಂತೆ ಏ ಜಾತಿನ ಕನ್ನಡ ಬರಡಕುಲು ಪಾತೆರಡು ಅಕ್ಲೆ ಗೌರವ ಕೊರಡು ಅಕ್ಲೆ ನಮಸ್ಕಾರ ಮಲ್ಪಾಡು ಇಂದು ಎನ್ನ ಪಾತೆರ ಅರ್ನ ನಿಜವಾದ ಆರೋಗ್ಯ ಗುಟ್ಟು ಬಂಡ ಆರು ಓಲ ಪಿದಾಯ್ದ ತೆನಸು ತಿನ್ನೊಂದು ಎಂಚಿನ ಕಂತು ಕೊರ್ನಲ್ ತಾರಿ ಪರಂದು ಬಕ್ಕ ಗೋಂಕು ಕಂಡೋ ಪೋಯಿನೋಳು ಗೋಂಕು ತಾರಿ ಪರಂದುನೇ ತಿನ್ನೋನ್ ತಿನ್ನಕುಲು ನಿಜವಾಯಿನ ಅಕುಲ ಆಹಾರ ಅವೇ ಮೂಲು ಒಣಸು ಮಲ್ತು ಪೋಯಿರಡ ಗೋಂಕು ತಾರಿ ಪರಂದು ತಿಂದೇ ದಿನದೆತ್ತು ತಿನ್ನಕುಲು ಬಕ್ಕ ರಚ್ಚೆ ನೂನು ಉಪ್ಪುಡು ಬಾಡ್ದು ಉಪ್ಪಡಚ್ಚಿರು ಗಂಜಿ ಒಣಸು ಮಲ್ತು ಬಕ್ಕ ಓ ವಸ್ತುಲಗಳು ತಿನ್ನೊಂದು ತುಜೇರು ಅಕ್ಲೆಗ್ ಮುಖ್ಯ ಇನಿ ಈತ 80 ಕರಿದುಪ್ಪರಿಗೆ 85 ಮುಟ್ಟ ಮುಟ್ಟ ಬೈದುಂಡು ಅರೇಗ 6 ವರ್ಷ ಆಂಡಲ ಆರೋಗ್ಯ ಕಾರಣ ಅವು ಅರೇಗ್